ಹೋಗ್ಬೋದು ನಿಕ್ಕೋಗ್ಬೋದು ತಿಂಡಿ ಗಿಜ್ಜಂದ ಮಡಲ್ಡ ಬಾರ್ದಿರಿ ಬಸ್ಸಲ್ಲ ದೊಂಪಡಿಲ್ಲ. ಹಾಯ್ ಹೆಲೋ ಗೈಸ್, Don't forget to subscribe. ಟು ಹರ್ಷೀಸ್ ಹಲ್ಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಇಲ್ಲಿ ಬೂತದ ನೆಕ್ಸ್ಟ್ ಡೇ ಅಂಚ ಪೂರ ಕ್ಲೀನಿಂಗ್ ಪೂರ ಮನ್ಪುಡು. ನಾನು ಮಧ್ಯಾಹ್ನ ಬೊಕ್ಕ ಬೇಲೆ ಬೋಪುನ ಅಂತ ಸುಮಾರು ಕ್ಲೀನಿಂಗ್ ಪೂರ ಮನ್ಪುಡು. ಚಾಲ್ ಜನ ಲಾತ್ ಕಜಾವೆ ಜೂಲೈದ ಬೆಡ್ಶೀಟ್ ಪೂರ ದಿಯೋಡು. ಸುಮಾರು ಇತ್ತು ನಾನು ಸೋಕ್ ಮಂತ್ ಸೆಟ್ ಮಾಡ್ತಿದ್ದೀನಿ. ಆದರ್ಶ ಕುಲ್ವೆ ಬರೋಂಗಿಲ್ಲ ಶಾಲೆ ಸೋಪ್ ಮಾಡಿ ಸೆಟ್ ಮಾಡ್ತಿದ್ದೀವಿ. ಏನ ಇಕ್ಕಿ ಮಧ್ಯಾಹ್ನ ಬೊಕ್ಕ ಮಧ್ಯಾಹ್ನ ಮಟ್ಟ ರಜೆ ಮಾಡ್ತಿದ್ವಿ ಬೇರೆ. ನನ್ನ ಮ್ಯಾಟ್ ಪೂರ ಅರ್ಧರುಂಡು ಸುಮಾರು ಅಂಚೆ ಸರ್ಫ್ ಬಾಯ್ದು ಬೇಕು ಅಂತ ಬೊಕ್ಕ ಅರ್ಧಲಿ ಬೊಕ್ಕ ಕುಂಟುಲ ಮಸ್ತ್ ಉಂಡು. ಈ ಲುಂಗಿ ಬೊಕ್ಕ ಬೈರಸ್ ಪೂರ ಓರೋರ ಪಾರ್ದು ದೀತ್ನ ಇನ್ನೋರ ಸರ್ಫ್ ಪಾರ್ದು ಇರ್ತೇನೆ ಯಾವಂಡತೆ ಅಂಚ ದೊಡ್ಡ ಬಾಲ್ತಿಲಿ ಪಾರ್ದು. ದುಬ್ಬರ ಓರೋರ ಪಾಡ್ದು ಡ್ರೆಸ್ಸುಲು ಅಂಚ ಸರ್ಫ್ಡ್ ಪಾಡ್ದು ಅಂತೆ ಪೊರ್ತು ಬುಡ್ದು ಆಯ್ ಬೊಕ್ಕ ಅರ್ಧರು.
ఆయన బుక్కలు ఉంబుడు ఇటు నెల ಒಂದು ಒರೆಸೋಡು ಮಸ್ತ್ ಕುರಿ ಆತನು ಬೊಕ್ಕ ಅಂತು ದೈದ ರೂಮ್ ಬೊಕ್ಕ ಸಿತೌಟ್ ಮಾತ್ರ ಆಡ್ತಿನ ಉಳ್ಳೆ ಅಡಿಪೊಡತೆ ಅಡಿಪೊಡು ಬೊಕ್ಕ ಇಂದು ಸೋಫಾದ ಕುಂಟು ಕೊಡೆ ದೈದನ ಇಜು ನೈಟ್ ಮಸ್ತ್ ಕುರಿ ಆಪುನ ತಾಯಿ ನಿತ್ತಂಜಿ ಪಾಡುಡು ಉಳ್ಳೆ ಪೂರ ಒತ್ತರ ಮಂತು ಅಡಿತ್ತದು ಸೋಫಾದ ಕುಂಟು ಪಾಡು ಅಪ್ಪ ಕೋಡೆದ ಚೇರ್ ಬೊಕ್ಕ ಟೇಬಲ್ ಪುರಕೊಂಡು ಬತ್ತಿರು ರಿಕ್ಷಾದಾರ್ ಗೈಸ್ ಇತ್ತ ಗಂಟೆ 9:20 ಪೂರ ಬೇಲೆ ಆಲ್ಮೋಸ್ಟ್ ಆಂಡ್ ಒರೆಸಿದಾಂಡು ಪಿರ ಅಂಚಿಂಚಿ ಪೋತಿ ಕೆಸರ್ಲಾಂಡು ಜೋಕುಲ ಪೂರ ಕುಂಟುಲ ಅರ್ಧದಾಂಡು ಮ್ಯಾಟ್ ಪೂರ ಅರ್ಧದಾಂಡು ಓಲ್ಕೊಂಡೆಲ್ಲ ಕುಂಟುಲಿ ತೋಜವೆನ್ಕ್ಲಿ ಮುಲ್ಪ ಮ್ಯಾಟ್ ಬಾರ್ದೆ ಅಂಚಿಲ ಕುಂಟುಲು ಚಿಕ್ಕಮ್ಮನಕ್ಕಲ ನೆಟ್ಟೆಲ ಕುಂಟುಲು ಜಾಗಿಜ್ಜಂದ ಮಡಲ್ಡ ಬಾರ್ದಿರು ಬಸ್ಸಲ ದೊಂಪಡ್ಲ ಬಚ್ಚಿದ ಪೋಂಡು ಇತ್ತ ಬಡಾಪುನ್ ಜೋರು ಉನೋಡು ಫಸ್ಟ್ ಕುಜಲ್ ಕಟ್ಟುದು ಉನ್ನೋಡು ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಬೇಯ್ಲಿಕ್ಕೆ ಒಂಜಿ ಮದಿಮೆ ಪಾರುಂಡು ಎನ್ನ ಫ್ರೆಂಡ್ ಅಶ್ಮಿತಾ ಅಲ್ಲ ಅಕ್ಕನ ಅಮ್ಮ ಯಾನ್ ಪೋಪುಜಿ ಒಂದು ಅಮ್ಮ ಹಿಂಗೆ ಪೋಡುಂದಿತ್ತೆ ಮೊರಣ್ಣು ಕೋಡೆ ಎಂಕ್ ವಿತ್ತ ಬೊರ್ಚಿಂದ ಬಚ್ಚಿಂದ ಅಮ್ಮ ಪೋಪಿರ ಅದಾನ ಅಮ್ಮ ಪೋವಿರು ಬಸ್ಸಿಂದಕ್ಕನ ಅಂಚಿತ ಉನ್ನೋಡು ಓಲೋಲ್ ತೂಪಿರ್ರಿ ಟಿವಿ ಅಲ್ಲಿ ಓಲು ಒಂದು ಬಲ್ಪು ಹಚ್ಚಿನ ಕೋಡತ್ತ ಕೋಡೆ ಬಲ್ಪುಗು ಒಂದು ಕೋಡೆ ಬಯ್ಯಾಡ ಹಚ್ಚಿನ ಒಂದು ಇನಿ ಹಚ್ಚಿನ ಬಲ್ಪುಗು ಯಾಕಡು ಒಂದಿತ್ತು ಹಚ್ಚಿನ ಆಂಟಿಲ ಆದರ್ಶಲ ಪೋಪನಕ್ಲು ಬೊಕ ಅಮ್ಮಲ ಒಟ್ಟಿಗೆ ಪೋಪಲ ಪಂಡ ಮದಿಮೆ ಪೋರುಂಡು ಬಂಡದೆ ದೇರು ಅಪ್ಪನ ಒಟ್ಟಿಗೆ ಮದಿಮೆ ಬಿಡೋದು ಮೂಜಿ ಹಾಲ್ ಇಪ್ಪಂದು ಇತ್ತೆ ಗಂಟೆ 11:15 ಬೇರೆ ಕುಲ್ಲುದೆ. My name is Adit. ಬೇರೆ ಕುಲ್ಲುದೆ ಏತು ದಿನ ಗೊತ್ತಜ್ಜಿ ಏತು ದಿನ ನಾ ಪೋಪು ಪನ್ಪೆ ಗೊತ್ತಜ್ಜಿ ದೆಪ್ಪೈನ್ ತೋಜಿ ಅಡ್ಡಡ ಬೋಡ ತಿಂಡತ ಲೈಟಿಂಗ್ಸ್ ಬೊಕ ಜನರೇಟರ್ ದಾರ ಬತ್ತಿರು ಅರ್ರ ಕದೇಲ್ ತೊಂದುಲ್ಲೆರ್ ಕೊನರೆ ಜನರೇಟರ್ ಮ್ಯಾನ್ ಅಂಜಂ ಪುರಾಣ ಸರ್ಬತ್ತು ಚಿಕ್ಕದು ಈ ಕಲರ್ದ ಪೈಂಟ್ ಯಾನಿಗೂ ಫುಲ್ ಹಾಕುಲ ಪೇಪರ್ ಮರ್ತಿಂಚ ಗಟ್ಟಿ ಪನ್ನ ನೆಕ್ ಬಾರ್ಲೆಜ್ಜಿ ಇತ್ತು ಇಂತು ಜೊತೆ ಓಕೆ ನಾನು ಬರ್ಬಿಡ್ತು ನಾನು ಇದು ಅನ್ಕೌನಾ ಈ ಪೊಟ್ಟು ಜೋಕ್ಸು ಇಂದ ಎಲ್ಲೆ ಇಂದು ಪೈಂಟ್ ಅದ ಆರೆಂಜ್ ಬುಕ್ ಎಲ್ಲು
ಕೋಟೆಡ್ ದಿಂಚ ಆದರ್ಶ ಪನೊಂದಿತ್ತೆ ಯಾನು ಕುಲ್ಲುವೆ ಅಂದು ಇನ್ನು ಬೊಲ್ಪು ಮುಟ್ಟಲ ಕುಲ್ಲುವೆ ಬಂದು ಆನು ಅಮ್ಮ ಪಿದಡ್ನಾಗ ಆಯ್ ಪಿದಡಿ ಅಂಚ ಅಂಬೆನ್ ಕುಲ್ಲಾಯ್ನಿ. ಹಿಂಗಿದು ಬೇಕಿತ್ತ ಮಗನೇ ಸಕಲ ಇತ್ತೆಂಕ್ಲ ಒನಸ್ಸು ಕಜಿಪು ಕೋರಿ ಯಾನ್ ಮಾತ್ರ ಕೊಜಪುಡುನ್ನಿ ಬೊಕ ಮನುಲಿ ಕಡ್ಲೆದ ಇತ್ತು ಬೊಕ ಒಂಜಿ ಉಪ್ಪಡಿತ್ತು ಒಂಜಿ ಸ್ಪೆಷಲ್ ಉಪ್ಪಡಿ ಐಟುನ್ನಿ ಐಸಿತ್ತ ಗಂಟೆ ಒಂಜಿ ಮುಕ್ಕಲ್ಲಂಡು ನಾನು ಪೋಂದುಲೆ ಬೇಲೆಗ್ ಮಸ್ತ್ ದೊಂಬುಂಡು ಬೇಲ ಬರ್ಪೆ ಪಂಡೆ ಪಂಡೈನಿ ಅರ್ಧ ದಿನ ಆತ ಅಂಚ ಬರಡು ಪಂಡ ತೊಂಬತ್ತೆ ನೆಲ ತುಂದರ್ಪಿದವ ನೀ ಒಂಜೆ ಅಂಚ ಮಸ್ತ್ ದೊಂಬುಂಡು ಆ ಬಾಟಲ್ ಇದ್ದೆ ಬಯ್ಯ ಆಜರ ಅಂದೆ ಬಂದ ಎಂಟ್ಲು ಅಂಗಡಿ ದತ್ತ ಹೋಗ್ಬೋದು ನಿಕ್ಕೋಗ್ಬೋದು ತಿಂಡಿ ಕಿಟ್ಕ್ಯಾಟ್ ಅವ ಚಾಕ್ಲೇಟ್ ಮತ್ತು ಕಿಟ್ಕ್ಯಾಟ್ ಬರ್ಚಿ ಮುಖ ಚುಪ್ ಅವು ಬರ್ಚಿ ನಮೂ ಅವು ಬರ್ಚ ವೆಡ್ಡಿಚ್ಚಿ ಇಡವಲ್ಲ ಐಕ್ 95 ಚಡ್ಡಿ ನೆಕ್ 120 ರೂಪಾಯಿ ಮಾರ್ಯಾರೆ ಪುರ್ಸುನೆಟ್ ಐತೆ ಕಮ್ಮಿ ಪುರ್ಸುನೆಟ್ ಫೋನ ಪರಂದು ಅದು ಅಲ್ಲ